ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಕಿಚ್ ಕುಕ್ಸ್. ಬಾರಿ ಬರ್ಸ ಬರೋದುಂಡು ಬಿದೈ ಇನಿ ನಾನು ಚಿಕನ್ ಸುಕ್ಕ ಮನ್ಪೊಡೊಂದುಲ್ಲೆ ಮಸ್ತ್ ಸ್ಪೆಷಲ್ ಆದ್ ಮಸ್ತ್ ಡಿಫ್ರೆಂಟ್ ಆದ್ ಎನ್ನ ಸ್ಟೈಲ್ಡ್ ಮನ್ತೊಂದುಲ್ಲೆ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಬೊಕ್ಕ ಕಮೆಂಟ್ ಮನ್ಪುಲೆ. ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮನ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಆತಜಾರು ಅಕ್ಲೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲಿ ಸಪೋರ್ಟ್ ಮನ್ಪುಲೆ. ತುಲೆ ನೆಟೆ ಅರ್ಧ ಕೆಜಿ ಬೋನ್ ಇತ್ತಿನ ಚಿಕನ್ ತೆತ್ತೊಂದೆ ಬೊಕ್ಕ ಶೋಕುಡು ಫ್ರೈ ಮಂತಿನ ಆಯಿಲ್ಡ್ ಫ್ರೈ ಮಂತಿನ ಬ್ಯಾಡಿಗೆ ಮುಂಚೊಂಜಿ 15 ತೆತ್ತೊಂದೆ. ನೀನು ಶೋಕುಡು ಎಲ್ಲಿಯ ಮಿಕ್ಸಿ ಜಾರ್ಡ್ ಪಾಡ್ದು ನೈಸ್ ಆದ್ ಪೊಡಿ ಮನ್ಪುಗ ತುಲೆ ಇಂಚ ಪೊಡಿ ಮನ್ಪೊಡು. ಇದು ಸ್ಟವ್ ಆನ್ ಮಂತದ್ದು ಒಂಜಿ ತವಾ ದಿವಡು ನೆಕ್ 1 ಸ್ಪೂನ್ ಆಯಿಲ್ ಆಯಿಲ್ ದಾಪುಂಡು ಯಾನು ಕೊಕೊನೆಟ್ ಆಯಿಲ್ ಪಾಡೊಂದುಲ್ಲೆ ಬೊಕ್ಕ 1 ಸ್ಪೂನ್ ತುಪ್ಪ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ಈರುಳ್ಳಿ ಉದ್ದ ಕಟ್ ಮಂತಿನ ಪಾಡೊಂದುಲ್ಲೆ. ನೆಕ್ ಮೂಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ. 1/4 ಸ್ಪೂನ್ ದಾತ್ ಮೆಂತೆ ಪಾಡೊಂದುಲ್ಲೆ. ಕರಿಬೇವು ಶೋಕುಡು ಫ್ರೈ ಮನ್ಪುಗ ಒಂದು ಈರುಳ್ಳಿ ಒಂಚೂರು ಕೆಂಪವಡು ಎಡ್ಡೆ ಕೆಂಪವಡು ಈರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಪೂರ ಶೋಕುಡು ಫ್ರೈ ಆವಡು. ಇದು ಬೋನ್ ಇತ್ತಿನ 1/2 kg ಚಿಕನ್ ಪಾಡೊಂದುಲ್ಲೆ. ಫ್ರೈ ಮಾಡ್ತದ ಇದು ಶೋಕುಡು ಜಜ್ಜಿದಿನ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಮಿಕ್ಸ್ ಮನ್ಪುಗ ಶೋಕುಡು ನೆಕ್ ರುಚಿಕ್ ಬೂಡಿತ್ತನಾತ್ ಉಪ್ಪು ಪಾಡ್ಗ ಬೊಕ್ಕ ಬೋಡಾಣ ತೂದು ಪಾಡೋಲೆ ಬೊಕ್ಕ ಮಂಜಲ್ ಪಾಡ್ಗ ಮಸ್ತ್ ಡಿಫ್ರೆಂಟ್ ಅದುಂಡು ತೂಲೆ ಎನ್ನ ಸ್ಟೈಲ್ಡೆ ಮಂತೊಂದುಲ್ಲೆ. ಒಂಜಿ 5 ನಿಮಿಷ ಲಿಡ್ ಮುಚ್ಚದು ಬೇಯ್ಪಗ ಚಿಕನ್ ಶೋಕುಡು ಬೇಯೋಡು. ತುಲೆ ಶೋಕುಡು ಬೇಯ್ದಿಲ್ಲ ಚಿಕನ್ ಇತ್ತನೆಕ್ ಮುಂಚಿದ ಪೊಡಿ ಪಾಡ್ಗ ಈತ್ ಬುರ್ಚಿ ಏತ್ ಬೊಡ್ಕಾರ ಆತ ಪಾಡ್ನ್ಯಾರು ಇತ್ತೆ 3 ಸ್ಪೂನ್ ಪಾಡ್ವೆ 3-4 ಸ್ಪೂನ್ ಪಾಡ್ವೆ. ಖಾರ ತೂಂದು ಬೊಕ್ಕ ಪಾಡ್ಗ ಶೋಕುಡು ಮಿಕ್ಸ್ ಮನ್ಪುಗ
अर्ध लेमन पुंटुगा पंड पुली नम ऊल पार्द आई कोंचूर लेमन पड़ग ज्यूस मिक्स मल्पुगा शोकड़ इतने ಒಂಜಿ मसाला पुड़ी पड़ग 1/4 स्पून जीरिगे पौडर अर्ध स्पून दात कोत्तंबरी पौडर मिक्स मल्पुगा शोकड़ कलर अंदर शोक बेग ಒಂಜಿ ಸ್ಪೂನ್ दात गरम मसाला पौडर बोक 1/4 स्पून दात पेपर पौडर क्लीन आगे मिक्स मल्पुगा ಒಂಜಿ ನಿಮಿಷ ಮುಚ್ಚಿದ ಬೇಯಡ ಇದು ಒಂಜಿ ಬನಲದಿತ್ತೆ ಚೂರು ಆಯಿಲ್ ಪಾಡುವೆ ಚೂರು ಉದ್ದ ಉದ್ದ ಕಟ್ ಮಂತಿನ ಈರುಳ್ಳಿ ಒಂಚೂರು ಫ್ರೈ ಆವಡ ಅಂಚಿ ಚಿಕನ್ದ ಬೇಯೊಂದುಂಡು ಅಂಚಿದ ನೆಟ್ಟು ದೀತೆ ಸ್ಟೌಟು ಒಂಚೂರು ಕೆಂಪು ಕಲರ್ ಆವಡ ನೆಟೆ ಅರ್ಧ ಗಡಿ ತಾರ ಇದೆ ತೊಂದೆ ಇದು ಶೋಕ್ಡ್ ರೋಸ್ಟ್ ಅವಡು ಕೆಂಪು ಕಲರ್ ಅವಡು ಈರುಳ್ಳಿ ಬೊಕ್ಕ ತಾರೆ ಅದಕ್ಕೆ ಚೂರು ಮಂಜಲ್ ಪಡ್ಗ ಇತ್ತೆ ಫ್ರೈ ಮಂತಿನ ತಾರೆ ಪಡ್ಗ ಶೋಕ್ ಮಿಕ್ಸ್ ಮಾಡ್ಕೋಗ ಉಪ್ಪು ಖಾರ ಪೂರ ಕರೆಕ್ಟ್ ಉಂಡ ತೂರುಗುಡು ಉಪ್ಪು ಕರೆಕ್ಟ್ ಇತ್ತನ ಪಾಡೋಡು ಒಂದಿಚ್ಚಿ तुले फाइनल आद चिकन सुक्का रेडी आंड नेक ಒಂಜಿ ಸ್ಪೂನ್ ತುಪ್ಪ ಪಾಡುವೆ ಚೂರು ಖಾರ ಇತ್ತಂಡ ತುಪ್ಪ ಆ್ಯಡ್ ಮಾಡ್ಕೊಂಡು ಐಕೆ ಶೋಕ್ ಅದು ಬೈದಂಡೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಗಾರ್ನಿಷ್ ಮಾಡ್ತಾರೆ ಬೊಕ್ಕ ಚೂರು ಕರಿಬೇವು ಪಾಡುವೆ तुले चिकन सुक्का कीचू स्टाइल इंचोंजि डिफरेंट आद मनप्ले पूरेगळ इल्लड इष्ट आपुंडु
ನಾನು ಯಾವು ಹಾಫ್ ಮನ್ಪುಗ ಚಿಕನ್ ಸುಕ್ಕ ರೆಡಿ ಆತಂಡು ಮಸ್ತ್ ಎಮ್ಮಿ ಅದು ಮಸ್ತ್ ಟೇಸ್ಟ್ ಅದು ಬೈದಂಡು ನಿಕ್ಕಲು ಎಲ್ಲಡೋರ ಟ್ರೈ ಮನ್ಪುಲೆ ನಿಕ್ಲೆಗೆ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಆಯರೆ ಮರಪೊಚ್ಚಿ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಫ್ರೆಂಡ್ಸ್ ಬಾಯ್.